ಅರ್ಧಂಬರ್ಧ ಬಂದು ಇತ್ತೆರಡ್ಲ ಬತ್ತಿತ್ತಂಡ ವಾಯ್ಸ್ ಕೇನುಡ ಪನ್ಪನ್ಲೆ ಗೈಸ್ ಎಲ್ಲ ಬೈಜಿರ ಜನಕ್ಲಿಗ ಅವು ಮೂಲಿಗೇನು ಅವರ ಲೈವ್ ಬರ್ಪಲ್ ಎಂಡ್ ಮನ್ಪೋಲ್ ಲೈವ್ ಬರ್ಪಲ್ ಎಂಡ್ ಮನ್ಪೋಲ್ ಬಂದು ಇಸ್ ದರ್ ಎನಿವನ್ ಆಮ್ ಐ ಆಡಿಬಲ್ ಏರ್ಲ ಬತ್ತ ಜರ 45 seconds and ಇದಕ್ಕೇನು ವಾಯ್ಸ್ ಮೆಸೇಜ್ ಬರ್ಪುಜಿ ರಕ್ಷಿತಾ ಪೂಜಾರಿ ಇತ್ತ ಸರಿಯಾಂಡು ಜೈ ಏನು ಆಪುಂಡು ಬಂದು ಗೊತ್ತೊಂದು ಜಾವಿತೆನ್ನ ಮೊಬೈಲ್ ಸ್ವಿಚ್ ಆಫ್ ಆತನು ಕರೆಂಟ್ ಇಜ್ಜಿನಿ ಬುಧವಾರತ್ತೆ ಇಂಕ್ಲಲ್ಪ ಕರೆಂಟ್ ಇಪ್ಪುಜಿ ಅಂಚ ಎನ್ನ ಮೊಬೈಲ್ದೆನ್ನ ಮೇಯ್ನ್ ಸಿಮ್ ಎತ್ತದು ಐಫೋನ್ಗೆ ಪಾರ್ದು ಐಟ್ ಲೈವ್ ಬೈದೆ ವಾಯ್ಸ್ ಕೇನ್ಸಸ್ ಜೈ ಪ್ರಮಿಳಾ ಪೂಜಾರಿ ಹಾಯ್ ಅಕ್ಕ ಹೆಲೋ ಯೋಗೇಶ್ ಪೂಜಾರಿ ಹಾಯ್ ಸಿಸ್ ಹೆಲೋ ಸುಕೇಶ್ ಹಾಯ್ ಆಂಡೆ ಚಾ ಅಕ್ಕ ಚಾ ಎಂಪಾರ್ ಪೂಜಿ ನಿಖಲ್ನಾಂಡೆ ಇನ್ನು ಆ್ಯಕ್ಚುಲಿ ಅದು ವ್ಲಾಗ್ ಇಜ್ಜಿ ಉಂಡು ಅಲ್ಲಿ ವ್ಲಾಗ್ ಉಂಡು ಮೇಯ್ನ್ ಅದು ರೆಕಾರ್ಡ್ ಬಂದಿತ್ತು ಎಡಿಟ್ ಆತಿಜ್ಜಿ ಓ ವ್ಲಾಗ್ ಬಂದು ಕೇಂಡ ಕೋಡೆಂಕ್ ಉಬಾರ್ ಕರಾಯಡ್ ಹೋಸ್ಟಿಂಗ್ ಇತ್ತಂಡು ಬೊಕ್ಕೇನ ಪಂಡ ಹೋಸ್ಟಿಂಗ್ ಎನ್ನ ನಿಖಲ್ ತೂತರ ಆಲ್ಮೋಸ್ಟ್ ಮುರಣಿ ದಾಸಕೋಡಿದ ಪಾಡ್ದಿತ್ತೆ ಆಯ್ತಾ ನೆಕ್ಸ್ಟ್ ವ್ಲಾಗಡ್ ಉಪ್ಪಳ ಜೋಡ್ ಕಲ್ದ ಪಾಡ್ದಿತ್ತೆ ಅಂಚ ಅದು ಸೇವ್ ಇಪ್ಪುಂಡು ಜನಕ್ಕೆ ಆಡಿಯನ್ಸ್ ಚೇಂಜ್ ತೆಲಿಪ್ಪುನ ಪತ್ತನ ಮಾತ ಒಪ್ಪುಂಡು ಅದಕ್ಕೋಸ್ಕರ ಪಾಠ ಪೋಯ್ಜಿ ನಾನು ನಿಕ್ಲೆಗ್ಲ ಬೋರ್ ಆಪುಜ ತುತ್ತು ಬೊಕ ಡೈಲಿ ಪಾಡೊಂದು ಪಾಯಿಂಟ್ ಏರಣ್ಣ ಕಾಪಿ ಮನ್ಪೇರು ಬೊಕ ನಮ್ಮ ದಾದ ಮನ್ಪನ್ ಮಾರ್ಕೆಟ್ ರೇಟ್ ಡೌನ್ ಆಪ್ ಯೋಗೇಶ್ ಪೂಜಾರಿ ಎಂಚೋಲರ್ ಅಕ್ಕ ಹುಷಾರಲ್ಲಿ ಈರೆಂಚೋಲರ್ ಶಶಿರಾಜ್ ಕಾರ್ಕಳ ಹಾಯ್ ಎಂಚೋಲರ್ ಸಿಸ್ ಯಾರು ಹುಷಾರಲ್ಲಿ ಈರೆಂಚೋಲರ್ ಅರ್ಚನಾ ಹೋಸ್ಟಿಂಗ್ ಸೂಪರ್ ಥ್ಯಾಂಕ್ ಯು ಸೋ ಮಚ್ ದೀಪ್ತಿ ಪೂಜಾರಿ ಹಾಯ್ 21 ಜನ ಅನ್ಕೂಡ ವಾವ್ ನೈಸ್ ಮಾತೆಲ್ಲ ಇಕ್ಕೋರ್ಲಿ ಗೈಸ್ ಪ್ರಮೀಳಾ ಪೂಜಾರಿ ಏನು ಚೋಲರ್ ಏನು ಹುಷಾರುಲ್ಲ ಇರೇನು ಚೋಲರ್ ಇನ್ನು ವೆದರ್ ಟ್ರಾಸ್ ಉಂಡು ಮಾರೆ ಕರೆಂಟ್ ಇಜ್ಜನಿಕ್ಲ ಈ ಬೆಚ್ಚದು ಒಂಬುಗುಲ ತೊಂದರ್ದುಲೆ ಬಾಯಿ ಮುಚ್ಚದು ಕುಲ್ಲದಿಲ್ಲ ಕಾತನ್ ಮಾರೆ ದಿಕ್ಕೇಳ್ದು ದೀಕ್ಷಿತಾ ದೀಚು ಹಾಯ್ ಜೀವಿತಾ ಹೆಲೋ ಈ ಟೈಮ್ ಗೌರ್ಮೆಂಟ್ ಬಸ್ ಫ್ರೀ ಆತ ಖಾಲಿ ಪುನಃ ಬಸ್ ಕುಲ್ಲೋಡು ಓಡೆ ಮುಟ್ಟ ಪೋಪುಂಡು ಬಂತು ಓಡು ಅಡ್ಡೆ ಮುಟ್ಟ ಪೋಡು ಗಾಲಿ ಬರೋದು ಇಪ್ಪುನದ ಕೂಡ ಗೌರ್ಮೆಂಟ್ ಬಸ್ ಕುಲ್ ಪಿರ ಬರೋಡು ಕಣ್ದ ಬೆಟ್ಟು ಕುಲ್ಲೋಡು ದೀಕ್ಷಿತಾ ದೀಚು ಹಾಯ್ ಹೆಲೋ ಲಲಿತಾ ಇರ್ನ ವ್ಲಾಗ್ ತು ಅಂದೆ ಮಸ್ತ್ ದಿನ ಅಂದೆ ತೂಲೆ ಅಪ್ಲೋಡ್ ಮಂದೆ ಎರಡು ಮೂಜಿ ವ್ಲಾಗ್ ಇಪ್ಪುಡು ತೂಲೆ ಶಾಂತ ಉಪ್ಪಳ ಹೋಸ್ಟ್ಗೆ ಡ್ರೆಸ್ ಪಾಡ್ದಿತ್ತಾರತ್ತ ಸೂಪರ್ ಉಂಡು ಉಪ್ಪಳ ಹೋಸ್ಟಿಂಗ್ ಅವು ದುಂಬುದ ಡ್ರೆಸ್ಸಿ ಪಾರ್ದೆ ದೈಟ್ ಕೆಲವು ವ್ಲಾಗ್ ಪಾರ್ದೆ ಅಣ್ಣನ ಮದಿಮೆಗ್ಲ ಮೆಹಂದಿಗ್ಲ ಅವೇ ಡ್ರೆಸ್ ಪಾರ್ದಿತ್ತನ ಮೀಶೋದವು ಶಶಿರಾಜ್ ಕಾರ್ಕಳ ಬಾರಿ ಬೆಗರೊಂದುಲ್ಲರದೆ ದೊಂಬ ನಮ್ನಿ ಉಂಡಿ ಇಂಕ್ ಚೂರು ದೊಂಬ ತಾಗನೇ ಬೆಗರು ಒಟ್ರಾಸಿ ನೀ ಒಟ್ರಾಸಿ ಉಂಡು ಬೆಗರು ಧೀರಜ್ ದಿರು ಹಾಯ್ ನಮಸ್ತೆ ಸುಪ್ರಭಾತ ಗೈಸ್ ಪಲ್ನಿ ಹ್ಯಾಡಿ ಪ್ರಿನ್ಸ್ ಚಾನಲ್ ಹಾಯ್ 29 ಜನ ನಾನು 27ಗೆ ಎಂಕ್ಲ ಡ್ರಾಮಾ ಉಂಡು ಓ ಡ್ರಾಮಾ ಪಂದಕೇಂಡ ಮದಿಮೆದ ಇಲ್ಲು ಪಂಪನಂಚಿನ ನಾಟಕ MOM ಮೊಕಲ್ನ ವರ್ಷದ ನೆಟ್ ನಡಪೆರ ಉಂಡು 56th ಇಯರ್ದ ಮೇ ಬಿ ಎಸ್ ಪ್ರಾಕ್ಟೀಸ್ ಮತ್ತು ಅವನು ಇಲ್ಲ ಪ್ರಾಕ್ಟೀಸ್ ಪೋರ ಉಂಡು
ಯಾನು ಆಯ್ತ ವ್ಲಾಗ್ ಉಂಡತ್ತೆ ನಿಕ್ಲೆಗ್ ಏಪ ಪಾಡುವೆ ಗೊತ್ತಾ 25th ಎಂಕ್ಲೆಗ್ ಸ್ಟೇಜ್ ರಿಹರ್ಸಲ್ ಉಂಡು ಆನ್ಯನ್ ವ್ಲಾಗ್ ಮನ್ಪುವೆ ಯಾನೈತ ಮೇನ್ ಹೀರೋಯಿನ್ ಯಾನೆ ಎಡ್ಡುಂಡು ನಾಟಕದ ಸ್ಟೋರಿ ಮಾತ ಎಡ್ಡುಂಡು ಕ್ಲೈಮ್ಯಾಕ್ಸ್ಲ ಸೂಪರ್ ಉಂಡು ಪೋನೆ ಸರಿ ಬಯ್ಯ ಮಲ್ಲಿಗೆ ನಾಟಕದ ಎಂಕ್ ಪಾಡ್ರೆ ಆಯ್ಜತೆ ವಿಡಿಯೋ ಈ ಸರಿ ಮದುವೆದಲ್ಲ ನಾನು ಫುಲ್ ಪಾಡು ನಾಟಕ ತೂಲ ನಿಕ್ಕಲು ಡೈಲಾಗ್ ಬಾಯಪಟ್ಟ ಮನ್ಪೆರುಂಡು ಇನಿ ಪ್ರಾಕ್ಟೀಸ್ ಉಂಡು ಡೈಲಾಗ್ ಬಾಯಪಟ್ಟನೆ ಮಂದಿಜ್ಯಾನ್ ಅಡೆ ಬೋದು ಮೊನೆ ದುಂಡನ್ ಡೈಲಾಗ್ ಓದಿಜಿ ಮನೆ ನೆರ್ಪಿರ್ ಮುಂದೆ ಸ್ಟಿಕ್ಕರ್ ಇಚ್ಚತಾ ಓಹೋ ಮೆಸೇಜ್ ಬೈದನಾ ಲಲಿತಾ ಇರ್ನ ಹೋಸ್ಟಿಂಗ್ ಲೈಕ್ ಅಪ್ ಥ್ಯಾಂಕ್ ಯು ಚಿತ್ರಾವತಿ ಭಾಸ್ಕರ್ ಹಾಯ್ ಜೀವಿತಾ ಹೆಲೋ ಶಶಿರಾಜ್ ಕಾರ್ಕಳ ಹೋಸ್ಟಿಂಗ್ ಇಜ್ಜಿ ಡೈಲಿ ವ್ಲಾಗ್ ತುಪ್ಪೆ ಹೋಸ್ಟಿಂಗ್ ಕೋಡ್ ಎತ್ತಂಡ ಇನಿ ಬ್ರೇಕ್ ಇನಿ ಡ್ರಾಮಾ ಪ್ರಾಕ್ಟೀಸ್ ಎಲ್ಲ ಉಂಡು ಹೋಸ್ಟಿಂಗ್ ನನ್ನ ಪ್ರವೀಣ್ ಮ್ಯಾಂಗ್ಳೂರ್ ಹಾಯ್ ಜೀವಿತಾ ಹೆಲೋ ಸಂದೀಪ್ ಪೂಜಾರಿ ಹಾಯ್ ಮಿಗ್ದಿ ಹೆಲೋ ಧೀರಜ್ ಬಯ್ಯ ಮಲ್ಲಿಗೇಡು ಸುರೇಶ್ ಉಳ್ಳೆರತ ಆರ್ನ ಗುರ್ತೊಂಡ ಎಸ್ ಗುರ್ತೊಂಡ ಮುರಣಿ ಇಂಕ್ ಜೋಡು ಕಲ್ಗ್ಯಾನ್ ಹೋಸ್ಟಿಂಗ್ ಪೊನಗೆ ಇಂಕ್ ತೆಗೆದಿತ್ತೇರು ಪಾತೇರಿಯರು ಲಲಿತಾ ಇರ್ನ ಹೋಸ್ಟಿಂಗ್ ಲೈಕ್ ಅಪ್ ಥ್ಯಾಂಕ್ ಯು ಪೂಜಶ್ರೀ ಮಸ್ತ್ ಸಪೂರ ಆವಡ್ಸಿ ಚೂರು ಸಪೂರ ಆಲೆ ಅನ್ನೊಂದು ಮಸ್ತ್ ಸಪೂರ ಆಂಡ ಏನೋ ಗೊತ್ತಾ ಎನ್ನ ಮಿತದ ರಡ್ಡು ಎದುರತ ಮಸ್ತ್ ಸಪೂರ ಆಂಡ ಫೇಸ್ ಪ್ಯಾಟ್ ಮಸ್ತ್ ಕಮ್ಮಿ ಆಂಡ ಒಂದು ಮಸ್ತ್ ಮಿತ್ತು ತೋಜುನ್ ಗಲೀಜ್ ತೋಜುನ್ ಹಿಂಗೆ ಮೇನೇನು ಗೊತ್ತಾ ತೋರ ಹದ ಒಳ್ಳೆ ಬಂದ ಅದು ದಾರ್ಯಾರುಂಡು ತೋರ ಆಂಡ ಸಪೂರ ಆಂಡ ಬೆನ್ಪುನ್ ತಿನ್ಪುನ್ ಆರೋಗ್ಯವಂತರಾದಿತ್ತನ ಆಂಡು ಬಂದ ಎಕ್ಸ್ಟ್ರೀಮ್ ತೋರ ಆಂಡಲ ಪ್ರಾಬ್ಲಮ್ ಒಬೆಸಿಟಿ ಅವು ಒಂದು ಬಂದು ಮತ್ತೆ ಬರ್ಪುಂಡು ಮೆಸೇಜ್ ಬಲ್ತಾನೆ ಸುಕೇಶ್ ಇನಿ ಹೋಸ್ಟಿಂಗ್ ಇಜ್ಜಿ ಶರಣ್ಯ ದೇವಾಡಿಗ ಹಾಯ್ ಅಕ್ಕ ಎಂಚೋಲರ್ ಹುಷಾರುಲ್ಲ ಇರೆಂಚೋಲರ್ ಉಮಶ್ರೀ ಹಾಯ್ ಹೆಲೋ ಯುನಿಕ್ ಬೇಬಿ ನೇಮ್ಸ್ ಕತಾರ್ ಲೈಫ್ ಸ್ಟೈಲ್ ಫ್ರಮ್ ಕತಾರ್ ಹಲೋ ಲಲಿತಾ ಇರ್ನ ಹೋಸ್ಟಿಂಗ್ ಲೈಕ್ ಆಪುಣಕ್ಕ ಸೂಪರ್ ಥ್ಯಾಂಕ್ ಯು ಕ್ರಿಕೆಟ್ ಲವರ್ ಲವಿನಾ ಡಿಸೋಜಾ ಹಾಯ್ ಹಲೋ ಶಾಂತ ಪ್ರವೀಣ್ ಮೂಲ್ಯ ಬಯ್ಯದ ಚಾ ಅಂಡೆ ಬಯ್ಯದ ಯಾನ್ ಚಾಪರ್ ಪೂಜಿರ್ನಾಂಡೆ ಉಮಶ್ರೀ ಸೂಪರ್ ವಿಡಿಯೋ ಪೂಜಶ್ರೀ ಎಂಕ್ಲ ಮಾತ ತೋರ ಪನ್ಪಿರಕ್ಕ ಯಾನ್ ಇರೆನಾತೆ ಉಲ್ಲೆ ಮಸ್ತ್ ಸಪುರ ಅಂಡೆ ಎಂಕ್ಲ ಎಡ್ಡೆ ತೋಜಿ ಅವೇ ಏನೋ ಗೊತ್ತಾ ಜನಕ್ಕೆಲ್ಲ ನಮ್ಮನ ಒಂಜಿ ತೋರ ತೂದಿಪ್ಪುರದ ನಮ್ಮನ ಕಿನ್ನೆಡ್ದು ಮಲ್ಲ ಮಟ್ಟ ತೋರ ಯಾನ್ ಎಲ್ಲಿಡ್ದು ತೋರ ನಿಪ್ಪುನ ಸಡನ್ ನಮ್ಮ ಸಪುರಾನಾಗ ಪನ್ಪೆ ನಿಕ್ಕದಾನೆ ಸೀಕದಲ್ಲ ಉಂಡಾಗ ಏನು ಈ ನಮ್ಮನೆ ಸಪುರಾದ ಪನ್ಪೇರು ಎಕ್ಸ್ಟ್ರೀಮ್ ತೋರಿಂದಾನೆ ತೋರಾತೀನಿ ಅಂತ ಕೇನುವೇರು ಅವು ಟಾಕ್ ಯೂಶಲ್ ನಮಗೆ ಏನೊಂದು ಇಪ್ಪು ನಾವೇನು ಕೇರ್ ಎಂಪರೆ ಬಲ್ಲಿ ಹೆಲ್ದಿ ಆದಿತ್ತು ನಾನು ಫುಡ್ ಆದ ಕನ್ಸ್ಯೂಮ್ ಅನ್ಪು ಅವು ಹೆಲ್ದಿ ಆದಿಪ್ಪೋಡು ಎಂಗಿನ ಕವಿತಕ್ಕ ಡಯಟ್ ಪ್ಲಾನ್ ಮತ್ತು ಬಂದು ಕೊಡ್ತೇವೆ ನಾನು ಸ್ಟ್ರಿಕ್ಟ್ ಅದು ಫಾಲೋ ಮಾಡ್ಬೋಡು ಓಕೆನಪ್ಪ ನಾ ರೈಸ್ ಜಾಸ್ತಿ ತಿನ್ರೆ ಬಲ್ಲಿ ಕಜಿಪ್ ನಿಕ್ಕಲ್ ತಿನ್ನಲದ ಅಲ್ಲ ಪೂಜಿ ಬಟ್ ಐಟ್ ಜಾಸ್ತಿ ಆಯಿಲ್ ಫ್ಯಾಟ್ ಮತ್ತು ಇಪ್ಪರೆ ಬಲ್ಲಿ ಬೋಡ ಆತು ಅಂತಂದ ಕಂಟ್ರೋಲ್ ಮನ್ಪೊಲಿ ವೆಯ್ಟ್ ಕಂಟ್ರೋಲ್ ಮನ್ಪರೆ ಸಾಧ್ಯ ಉಂಡು ಶಶಿರಾಜ್ ಕಾರ್ಕಳ ಅರ್ನ ವೈಫ್ ಯಾ ನಿವೇದಿತಾ ಅವೇ ಓಕೆ ಪ್ರಮೀಳಾ ಫುಲ್ ವಿಡಿಯೋ ಪಾಡ್ಲೆಸಿಸ್ ಓ ಫುಲ್ ವಿಡಿಯೋ ಸಮೀಕ್ಷಾ ರೆಸ್ಟ್ ಮನ್ಪ್ಲಿ ಇರೋಂತ ಅಕ್ಕ ಅವೇ ರೆಸ್ಟ್ ಬೋಡು ಮೇನ್ಲಿ ವಾಯ್ಸ್ ಸ್ಟೇನ್ ಆಪು ನನ್ನ ಮೇಟ್ ಈವೆಂಟ್ದ ಸೀಸನ್ ಅತ್ತೆ ಅದಾಗ ಹುಷಾರಿ ಚಂದ ಭಾರಿ ಬಂಗೊಂಡು ಅಯ್ನಾತ್ ಮೇಟ್ ಏನು ಕೋಲ್ಡ್ ಅವಾಯ್ಡ್ ಮನ್ಪು ಗೈಸ್ ಆನಿ ಬಟ್ ನಾ ವ್ಲಾಗ್ ಮನ್ಪುಗ ನೋ ಕೋಲ್ಡ್ ಇನ್ ಮೇ ಮಂತನ್ వచ్చి ಅವಳು ಹೋಸ್ಟಿಂಗ್ ಫೋನಾಗ ಪೊಗ್ಗುನಾಗ ಅವಳು ವೆಲ್ಕಮ್ ಡ್ರಿಂಕ್ ಇದ್ದು ಅವು ಬಿಡ್ರೆ ಹಾಪುಜಿ ಅವಳ ಯಾನ ಬಿಡ್ಪುನು ಇದು ಚಿಪ್ಪಡ್ ಸೀಸನ್ ಅತ್ತ ಚಿಪ್ಪಡ್ ಜ್ಯೂಸ್ ಸೂಪರ್ ಆಪ್ ಇವನ್ ಐಡಿಯಲ್ ದಕ್ಕಲ ಚಿಪ್ಪಡ್ದು ಐಸ್ ಕ್ರೀಮ್ ಬೈದು ನಾವು ಸೆಟ್ ಮಾಡಿ ಪೊಡಲಿಗೆ ಯಾನ ಶೈಲ ಪೊನಾಗ ತಿಂದಿತ್ತ ಶೋಕಿತ್ತು ಸಮೀಕ್ಷಾ ವಾಂಡ್ ಧೀರಜ್ ಓಕೆ ಬಾಯ್ ಬೇಲ್ ಸಿ ಯು ಓಕೆ ಬಾಯ್ ಅಚ್ಚು ಕೋಸ್ಟಲ್ ಬಾಕ್ಸ್ ಅವು ಮಾತ ಇರ್ನ ಮೆಡಲ್ಸ ಅಂದೆ ಎನ್ನನೆ ಹೋಸ್ಟಿಂಗ್ದ ಡ್ರಾಮಾದ ಕೆಲವು ದುಂಬುದ ಮಸ್ತ್ ಉಂಡು ಅವು ಮಾತ ಏನಾತನು ಪಂಡ ಅವು ನಮ್ಮ ಅನ್ಪುನು ಸ್ಟೀಲ್ ಮಣ್ಣು ಪತ್ತುನತೆ ಅನ್ಸಾದಿತ್ತು ಎಂಕ್ಲೆ ಶೋಕೇಸ್ ಬಂದಿಜ್ಜಿ ಎಂಕ್ ಡಿಗ್ರಿ ಅದು ಸಾರಿ PUC ಸುಮಾರು ಇತ್ತು ಒಂಜಿ 20 ಮುತ PUC ದನ ಇತ್ತು ಮಾತ ಬರ್ದು ದಕ್ಕೆನು ಮಣ್ಣು ಪತ್ತಿನ ಪೊಕ್ಕಡೆ ಏನಕ್ಕೆ ಇಲ್ಲ ಶೋಕ್ಲ ತೋಜಿದ ಅಲ್ಲ ದಕ್ಕಿನ ಪಕ್ಕ ಒಂದು ಈತ ರೀಸೆಂಟ್ ಅದು ಎಂಕ್ ರಿಕ್ಕದನ ಇತ್ತುಂಟುಲೆ ರಮ್ಯಾ ಕುಲಾಲ್ ಇರ್ನ ಹೋಸ್ಟಿಂಗ್ ಸೂಪರ್ ಥ್ಯಾಂಕ್ ಯು ಶರತ್ ಹಾಯ್ ಸಿಸ್ಟರ್ ಹೆಲೋ ಲಲಿತಾ ಇರ್ನ ಹೋಸ್ಟಿಂಗ್ ಲೈಕ್ ಆಪುಣಕ್ಕ ಸೂಪರ್ ಏತು ಸರಿ ಪನ್ಪರಿ ಪೂಜಶ್ರೀ ಅಂದಿಸಿಸ್ ಸಮೀಕ್ಷಾ ರೆಸ್ಟ್ ಮನ್ಪ್ಲಕ್ಕೆ ಇರಂತೆ ಓಕೆ ಜನನಿ ಅಂಚನ್ ಹಾಯ್ ಸಿಸ್ಟರ್ ಹೆಲೋ
ಶಶಿರಾಜ್ ಯೋಗ ಮಂತನ ಒಂದು ಸಪುರ ಬೇರು ಯೋಗ ಎಕ್ಸಸೈಸ್ ಒಂದು ಮಾತ ಎಂಡ ಆಪಿನ ಪೂಪಿನ ಅತ್ತು ಇಂಕ್ ಉದಾಸೀನ ಪಂಡ ಮಲ್ಲಾ ಮಾರಿಯನ್ ಉದಾಸೀನದ ಮುಲ್ತಿದ್ದು ಪಂಡಿತ ನಡಪೆರೋಂಡು ಪಂಡಲ ಇಂಕ ಉದಾಸೀನ ರಿಕ್ಷಲ್ ಪೋಪುನಿಯನ್ ಅಣ್ಣನ ರಿಕ್ಷಾ ಒಪ್ಪುಂಡು. ರಮ್ಯಾ ಮ್ಯಾಂಗ್ಳೂರ್ ಹಾಯ್. ಸುಮಿತಾ ಬಂಗೇರ ಹಲೋ. ಸಮೀಕ್ಷಾ ಶೆಟ್ಟಿ BC ರೋಡ್ ಬತ್ತಂಡ ಬಲೆ ಅಕ್ಕ BC ರೋಡ್ ಡೋಲ್. ಅರ್ಚನಾ ಪರೀಕ್ಷಿತ ಐಸ್ ಕ್ರೀಮ್ಲ ಕೋಲ್ಡ್ ಇಪ್ಪುಂಡು ಅನ್ನೊಂದು ಐಸ್ ಕ್ರೀಮ್ ಬೋಡು. ಸಿಂಚನ ಶೆಟ್ಟಿ ಹಾಯ್ ಅಕ್ಕ ಇರು ಬಜ್ಪೆದಂಚಿ ಬೈದರೆ ಎಸ್ ಬೈದೆ ಬಜ್ಪೆದಂಚಿ ಬೈದೆ. ಲಲಿತಾ ಬಜ್ಪೆದಂಚಿ ಮೂರು ನೀಡೆ ಬರ್ತಿತ್ತು ಅವಡಿ ಗೊತ್ತಾ ಸಿದ್ಧಾರ್ಥ ನಗರ ಸಿದ್ಧಾರ್ಥ ನಗರ ಅವಳೊಂದು ಹಾಲ್ ಉಂಡತೆ ಕ್ಯಾಟ್ರಿಂಗ್ ಇತ್ತು. ಹರ್ಷ ಹಾಯ್. ಲಲಿತಾ ಇರು ಹುಷಾರಾಯ್ ಬೊಕ್ಕ ಪ್ರ್ಯಾಂಕ್ ವಿಡಿಯೋ ಮನ್ಪ್ಲೆ ಮನ್ಪುಗ ಪ್ರ್ಯಾಂಕ್ ವಿಡಿಯೋ ಮನ್ಪುಗ ಕವಿತಾ ಕಾನಿ ಗುಚ್ಚು ತೆಗೆದಿತ್ತಿರತ್ತ ಅರಿಗದಲ್ಲ ಪ್ರ್ಯಾಂಕ್ ವಿಡಿಯೋ ಮನ್ಪುಡಿ ಸರಿ ಆ ರಿಜ್ಜರತ್ತ ಮರಿ ನನ್ನ ಲೈವ್ಡ್. ಸುಂತ ಬಂಗೇರ ಹಾಯ್. ಹರ್ಷ ಇರ್ನ ಊರೊಲ್ಪ ಎನ್ನ ಊರು ಕುಡ್ಲ ಅನ್ವಿತಾ ದೇವಾಡಿಗ ವ್ಲಾಗ್ ಹಾಯ್ ಅಕ್ಕ ಹೆಲೋ. ಉಮಾಶ್ರೀ ನನಗೆ ನೀವು ತುಂಬ ಇಷ್ಟ ಥ್ಯಾಂಕ್ ಯು. ರಾಯಣ್ಣ ಹಾಯ್. ಚಾ ಅಂಡ ಚಾಯಂ ಪರ್ಪುಜಿ ನಿಕಲ್ಲಾಂಡೆ. ಭಾಗ್ಯಶ್ರೀ ಅಕ್ಕ ಚಾ ಪರ್ಯರಿ ಏನ್ ಚಾ ಪರ್ಪುಜಿ ಇರ್ನಾಂಡೆ. ಉಮಾಶ್ರೀ ಊಟ ಆಯ್ತಾ ಊಟ ಆಗಿದೆ ನಿಮ್ದಾಯ್ತಾ. ಸಮೀಕ್ಷಾ ಪಾಣೆಮಂಗಳೂರು ಏನ ಪಪ್ಪನ ಊರು. ನಿಶಾಂಚನ್ ಹಾಯ್ ಹೆಲೋ. ಹರ್ಷ ಹಾಯ್ ಅಕ್ಕ ಹೆಲೋ. ಗೌತಮಿ ಹಾಯ್ ಅಕ್ಕ ಹೆಲೋ. ಹರ್ಷ ವೆದರ್ಗೆ ಇತ್ತ ಜ್ವರ ಬರ್ಪುಂಡು ಅಂದ್ ವೆದರ್ ಚೇಂಜ್ ಆವೊಂದುಂಡು ಕ್ಲೈಮೇಟ್ ಮತ್ತೆ ಇಪ್ಪ ಚೇಂಜ್ ಆಪುಂಡು ಪಂದ್ ಪಂಡ್ರೆ ಆಪುಜಿ. ಈವ್ನಿಂಗ್ ಒಂಜಿ 4 o'clock 5 o'clock ಪಂದ್ ಬಂದಾಗ ಅಡೆ ಹೇಗೆ ಬರ್ಸದ ಒಂಜಿ ಮುಗಾಲ್ ಬರ್ಪುಂಡು ಸಡನ್ ದೊಂಬು ಬರ್ಪುಂಡು ದಾದ ಪಂದ್ ಪಂಡ್ರೆ ಆಪುಜಿ. ಪ್ರಮೀಳಾ ಪೂಜಾರಿ PUC ಮಾರ್ಕೆಟ್ಸ್ ಎಂಕ ಮೆಗ್ಗೆನ PUC ಅಜ್ಜಿ ಎನ್ನ PUC ಅದು ಎತ್ತು 4-5 ವರ್ಷ ಅಣ್ಣ ಅಂದು 3-4 4 ವರ್ಷ ಅಣ್ಣ 4 19 20 21 22 23 24 25 ದೊಡ್ಡ ತೀರಿ 2013 ಮಾಡ ಪ್ಲೀಜ್. ಸಚ್ಚು ಅಮೀನ್ ಹಾಯ್ ಸಿಸ್ಟರ್ ಹೆಲೋ. ಶ್ರೇಯಸ್ ಆಚಾರ್ಯ ಗ್ರೇಟ್ ವರ್ಕ್. ಹರ್ಷ ಅಕ್ಕ ಇರ್ದ ಆಂಡ ತಾನಿ ಬಾರಿ ಡಲ್ಲುಲ್ಲರ್ ಏನ್ ಡಲ್ಲುಲ್ಲೇನಾ ಹೋಲಿಯೇ. ಕಿಶೋರ್ ಹೋಲಿಯಾ. ಜಯರಾಮ್ ಹಾಯ್. ಸುಪ್ರೀತಾ ಹಾಯ್. ಕವಿತಕ್ಕಗೂ ஒரு ಫ್ರಾಡ್ ಕಾಲ್ ಮಂತೆಗತ್ತೆ ಮರ್ಲಿ ಅಂದ್ ಕವಿತಕ್ಕ ಫ್ರಾಡ್ ಕಾಲ್ ಮಂದೆ ಊರಿ ಈ ಒಂದು ಆದಾತ ಪಂಡ ಕವಿತಕ್ಕನ ದನಿ ಪಾತಿರ್ನಾಗ ಆ ರೋಜು ಕೇಳಿದ್ರು ನಿಂಗೆ ನಂಬರ್ ಯಾರು ಕೊಟ್ಟದ ಬಂದು ಕೇನಾಗ ಆಯ್ದಾದ ಬಗ್ಲಿತೀನಿ ಗೊತ್ತುಂಡ ಜೀವಿತ ಕೊಟ್ಟದು ನನಗೆ ನಂಬರ್ ಎಂದು ಎನ್ನ ಕೈಗೆ ತಿಕ್ಕೊಡು 10 ದರ್ಪ ಮೂಜಿ ಸಾದಿ ಓಳು ಉಂಡು ತುಳಿ ಅಲ್ಲ ದರ್ಪ ಏರು ಮರ್ಲಿ ಎಂದು ಗೊತ್ತಾಪುಜಿ. ಎಂಕೊಂಜಿ ಫ್ರಾಡ್ ಕಾಲ್ ಬರ್ತಿತ್ತು ನಾನು ಪಂಡ್ರೆ ಪೋದಿದ್ದು ಫಸ್ಟ್ ಹೆಂಗೆ ಕಾಲ್ ಬರ್ತನು ಗೊತ್ತಾಂಡೆ ಆ್ಯಂಡ್ ಅವ್ರು ರೆಕಾರ್ಡಿಂಗ್లో ಉಂಡು ಕಾಲ್ ಮಂತ್ ಪಾತಿರಿ ಉತ್ತರ ಪ್ರದೇಶದ ಬಂದು ನಂಬರ್ ಇತ್ತು ಇಂಕ್ ಯೂಶ್ವಲಿ ಕಾಲ್ಸ್ ಬರೋದು ಇಪ್ಪು ನನ್ನ ಬಿಸ್ನೆಸ್ ನಂಬರ್ಸ್ಗೆ ಹೋಸ್ಟಿಂಗ್ ಎನ್ಕ್ವೈರಿ ಮನ್ಪರೆ ಮಾತ ಬೊಕ ಪ್ರಮೋಷನ್ದ ಮಾತ ಅಂಚದು ಪಾತಿರ್ನಾಗ ಹಾಯ್ ಪಂಡೆ ಹಾಯ್ ಜೀವಿತಾ ಪಂಡೆ ಏರು ಕೇಂಡೆ ಗೊತ್ತಾಯ್ತಾ ಹಾಯ್ ಈ ಓಲ್ಲ ಏರುಂದು ಕೇಂಡೆ ಈ ಓಲ್ಲ ಇಲ್ಲಡುಲ್ಲನಾ ಈ ಏರು ಕೇಂಡೇನು ಯಾನು ನಿನ್ನ ಫ್ರೆಂಡ್ ಏರು ಫ್ರೆಂಡ್ ಪುದರಿಜ್ಜ ಕೇಂಡೆ ಯಾನು ನಿನ್ನ ಮಾಜಿ ನಂಡೆ ಒಲ್ತು ಏಡ್ದಂಡು ಪಂದಿಜ್ಜ ಎಂಕು ಗೊತ್ತು ಜಂದೆ ಮಾಜಿ ಒಲ್ತು ಮಿತ್ರದ್ದು ದೊರಿನಾ ರಾಹುಲ್ಡ ಕೊರಿಯ ಕಾಲ್ ರಾಹುಲ್ ಪಂಡೆ ಹಲೋ ಏರುಂದು ಕೇಂಡೆ ರಾಹುಲ್ನ ವಾಯ್ಸ್ ಮಲ್ಲ ವಾಯ್ಸ್ ಅಂತ ಅಪ್ಪ ವಾಯ್ಸ್ ರಾಹುಲ್ನ ಆಯನ ವಾಯ್ಸ್ಗೆ ಎಂದು ಕಟ್ಟು ಕಾಲ್ ಆಯ್ಬಕ್ಕ ಕೆಲವು ಸ್ಪ್ಯಾಮ್ ಕಾಲ್ಸ್ ಹಿಂಗೆ ಬತ್ತಿನ ಮಾತ್ರ ಬ್ಲಾಕ್ ಮಾಡಿ ಇಂಕ ಸ್ಪ್ಯಾಮ್ ಕಾಲ್ಸೇ ಬರೋದಿಲ್ಲಕ್ಕ ಮಂತ ಬಿಡಿ ಟ್ರೂ ಕಾಲರ್ ಆಪ್ಷನ್ ಉಂಡು ಅಂಚ ಎಂಕ್ ಆಗ ಅದು ಗೊಬ್ಬರಜಿ ಎಂಕ್ ಡೌಟ್ ವಾಯ್ಸ್ ಸಿಮಿಲರ್ ಉಂಡು ಅಡ್ಜನ್ಗೆ ಬೈದಿನ ಕಾಲ್ದಲ್ಲ ಎಂಕ್ ಕಾಲ್ ಮಂತಿನ ಏನೇ ಅಕ್ಕ ಕಾಲ್ ಮಂತಿನ ಪಂದ ಹಾಪುಂಡು ಎಂಕ್ ಕಾಲ್ ಮಂತ್ ಆಡೊಂಜಿ 3 months ಜಾಸ್ತಿ ಆಂಡು. ಸಮೀಕ್ಷಾ ಪಾಣೆಮಂಗಳೂರು. ಉಮಾಶ್ರೀ ಬಾಯ್ ಅಕ್ಕ ಬಾಯ್. ಲಲಿತಾ ಇನಿ ಇದಕ್ಕೆ ಸ್ಪೆಷಲ್ ದಾದ ಮನಸ್ಸಿಗೆ ಬೆಂಡೆಕಾಯಿ. ಸಂದೇಶ್ಗೆ ಹಾಯ್ ಅಕ್ಕ ಹೆಲೋ. ಸಮೀಕ್ಷಾ ಅಂತೆ ಅಕ್ಕ ಒಲ್ಪ. ಶಶಿರಾಜ್ ಬೆಗರ್ದ ದಾಲ ತೋಜುಜ ಯಾನು ನಿಗ್ಲಿಗೆ ತೋಜ ಕರೆಂಟ್ ಇಜ್ಜಿ ಬುಧವಾರ ತಿನಿ ಅಂಚ ಶಾಂತ ಗೊತ್ತಾತಜಿಗೆ ನರೆ ಇಜ್ಜಿ ಗೊತ್ತಾತಜಿ ಕಂಪ್ಲೇಂಟ್ ಕೊಡ್ದುಲಾ ಗೊತ್ತಾತಜಿ ಆರ್ ಎಸ್ ಐ ಕಂಪ್ಲೇಂಟ್ ಕೊರ್ಪ ಪಂದ್ಲ ಉಲ್ಲೆ ಗೊತ್ತಾವಡಿದೆ ಪಂಡ ಆತು ದೆತ್ತು ಪಾಡ್ನೆ ಒಂಜಿ ಇಂಚ ಪಾತೆಡು ಪಂದು ಗೊತ್ತುಜಿ ಮದ್ಮೇದ ಒಂಜಿ ಬಾಲೆ ಉಂಡು ಅವು
ಸೈಕೋ ಓತನೆ ಸೈಕೋ ಮೆಂಟಾಲಿಟಿ ಅಕ್ಲೆ ಗಿಲ್ಲಡ ಅಪ್ಪೆ ಪೂಜೆ ಮೆಗ್ದಿ ಪೂಜೆ ಅಕ್ಕೆ ಪೂಜೆ ಏರ್ಲೆ ಪೂಜೆ ರಂಚನೆ ಕಾಚಿಡಲೆಗ್ ದಾದ ಅನ್ಪುನು ಪೋಪಿ ಕಾಲ ಗೊತ್ತಿನಕ್ಲೇರ ಕನ್ಫರ್ಮ್ ಗೊತ್ತಿನಕಲೇರ ಅವು ಏರನ್ನು ಗೊತ್ತಾಣ ಆಗಾನಿ ಮಾತ್ರ ಅವು ಅಂತ್ಯಕಾಲ ಗ್ಯಾರಂಟಿ. ಏರ ಗೊತ್ತಿಪ್ಪುನಕ್ಲೆ ಅರಿಪುಸ್ ಅಂದಂದು ಏರ ಗೊತ್ತಿಪ್ಪುನಕ್ಲೆ ಏನನ್ ಗೊಬ್ಬ ಇರತ್ತು ಏರು ಆಯ್ಜಿ ಅನಪ್ಪಗನೆ ಮೆಗ್ಗೇನು ಪಾತಿರ್ಪಾಯತ ಆಣ್ ಮಗೆ ಪಾತಿರಾಗ ಪೋಡಿದೇರಕ್ಕಲು ಅಕ್ಕಗ ದಾದನ ಕೆಲವರು ನಂಜಲ ಗೊತ್ತಾಣ ಒರಿ ಮಿತ್ತು ಪೋಪುಂದೆನ್ ತುಯ್ಯರ್ ಅಕ್ಲಿಗೆ ಆಪುಜಿ ಅಕ್ಲಿ ದಾದ ಮನ್ಪುರು ಪಂಡ ಮೊಕ್ಲಿನ ಬೇತೆ ರೀತಿ ಅಕ್ಲಿನ ಸೋಲ್ಪಾಯರ ಆಪುಜತ ಐಕ್ ಇಂಚಿನ ಒಂಜಿ ವೇಪತ್ತು ಏರ್ ಪಂಡ ಮೆಂಟಲಿ ಅಕ್ಲಿನ ಕುಗ್ಗಾಗ ಮನ್ಪುನಂಚಿನ ಒಂಜಿ ಇಂಟೆನ್ಷನ್ ಗೊತ್ತಾಂಡೆ ಆತಿ ಸಿಂಚು ಸಚ್ಚು ಐ ಮೀನ್ ಇರ್ನ ಮ್ಯಾರಿಡ್ ಏಪಸಿಸ್ ಎನ್ನನ ದೇವರೆತ್ತನಗ ಪಮ್ಮಿ ಹಾಯ್ ಗುಡ್ ಈವ್ನಿಂಗ್ ಹಲೋ ಅಚ್ಚು ಪ್ರಜ್ಜು ಹಾಯ್ ಹಾಯ್ ಚಾ ಆಂಡೆ ಚಾಪರ್ದು ಅಶ್ವಿನಿ ಇಜ್ಜಿ ಚಾಪರ್ದ ಜಾನ್ ಚಾಪರ್ ಪುಜಿರ್ನಾಂಡೆ ಮನೀಶ್ ಜೆ ಶೆಟ್ಟಿ ಹೆಲೋ ಅಕ್ಕ ಹೆಲೋ ರಾಯಣ್ಣ ಊಟ ಆಂಡ ಕಜಿಬ್ದಾದೆ ಬೆಂಡೆಕಾಯಿ ಇರಗ್ದಾದೆ ಪ್ರಸಾದ್ ಪೂಜಾರಿ ಹಾಯ್ ಚಾ ಆಂಡೆ ಚಾಪರ್ ಪೂಜಿ ಇರ್ನಾಂಡೆ ಲಲಿತಾ ದೋಜುವರ್ ಬಾಯ್ ಬಾಯ್ ಸಿಸ್ ಗಾಡ್ ಬ್ಲೆಸ್ ಯು ಟೇಕ್ ಕೇರ್ ಬಾಯ್ ಬಾಯ್ ಅರ್ಚನಾ ಆಂಡ ಆಗಿ ಏತ ನಿರ್ನಲ ಬಾಸಿನೇ ಅರ್ಥ ಪೂಜಿ ಆ ಪಂಡತ ಬಾಸೆ ದಾಂತಿನವು ಬಾಸೆ ಮಾನ ಮರ್ಯಾದೆ ಏನಲ್ಲ ಮೂಜಿಲ ಬಿಡ್ತಿನವು ಅಂಚ ಭಾಗ್ಯಶ್ರೀ ಅಂಚಿನ ಪ್ರಾಬ್ಲಮ್ಸ್ ಬದನ ಮಸ್ತ್ ಕಷ್ಟ ಆತೆ ಅಂದ ಕಷ್ಟ ಬಟ್ ಅವನ್ ಇಂಚ ಫೇಸ್ ಮನ್ಪುನು ಪನ್ಪುನ ಗೊತ್ತು ಬೋಡು ಗೊತ್ತಂಡ ಇತ್ತೆ ಅಕ್ಕ ನೆಟ್ ನಿರ್ದ ಪತ್ತದ ಸಮ ಫೇಸ್ ಮಂತಿರವೇನ ಅವೇ ಮಸ್ತ್ ವೀಕ್ ಇಪ್ಪುನ ಪೊಂಡುಲು ಮಸ್ತ್ ತನಪುನ ಇಂಟ್ರೋವರ್ಟ್ ಆಯ್ನಂಚಿನ ಪೊಂಡ್ಲಿಗೆ ಅಂಚ ಮತ ಆಂಡ ದಾದ ಮನ್ಪೇರು ಅಕಲ್ ಡಿಪ್ರೆಸ್ ಆಪೇರು ಮಸ್ತ್ ಪೋಡಿವೇರು ಬಾರಿ ಡೇಂಜರ್ ಮಾರೆ ಆಣ್ಲಿಗೆ ಕೆಲವು ಆಣ್ಲಿಗೆ ದಾಯ ಅರ್ಥ ಆಪುಜಿ ಬಂದ ಅರ್ಥ ದಾಪುಜಿಂದು ಮಾತ ಸನ್ನಿಧಿ ಹಾಯ್ ಅಕ್ಕ ಹೆಲೋ ಪಮ್ಮಿ ಹೋಸ್ಟಿಂಗ್ ಇಜ್ಜ ಇನಿಜ್ಜಿ ಅಲ್ಲೇ ಶ್ರೇಯಸ್ ತುಳ್ಳಾಡ ಚೋಕುಲು ಹಾಯ್ ಅಕ್ಕು ಹೆಲೋ ಚಿತ್ರಾಕೆ ಹಾಯ್ ಹೆಲೋ ಮಮತಾಜಿ ಹಾಯ್ ಜೀವಿತಾ ಹೆಲೋ ಮನೀಶ್ ಇನಿ ಹೋಸ್ಟಿಂಗ್ ಇಜ್ಜೆ ಇನಿಜ್ಜಿ ನನ್ನ ಎಲ್ಲೇ ಹೆರ್ಮಿ ದೀಪು ಹಾಯ್ ಅಕ್ಕ ಹವ ಯು ಫೈನ್ ಇರಿಂಚಲರು ರಚನ್ ಹಾಯ್ ಭವ್ಯ ಹಾಯ್ ಜೀವಿತಾ ಹೆಲೋ ಶ್ರೀಧರ್ ಪೂಜಾರಿ ಹಾಯ್ ಎಂಚೋಲರ್ ಹುಷಾರಲ್ಲೇ ಇರೆಂಚೋಲರ್ ಕಾಲ್ ಗಂಟೆದ ಬ್ಲಾಗ್ ಕಾಲ್ ಗಂಟೆದ ಲೈವ್ ಆಣ್ ಗೈಸ್ ಆ ಪೂಜಿ ಕರೆಂಟ್ ಜಗರುಣತ ಕಿರ್ಕಿರಿ ಆಪುಂಡು ನನ್ನ ಎಲ್ಲ ತಿಕ್ಕಗನ ನಮ್ಮ ಇನಿ ಚೂರು ಪಾತಿರ್ನ ಅನಲ್ಲ ಮಚ್ಚು ನೆಂಕ್ ಅಲ್ತ ಜಾಗ್ರತೆ ಇಪ್ಪಲೆ ಅದ ನಮ್ಮ ಜಾಗ್ರತೆ ನಮ್ಮ ಇಪ್ಪುಡ ಆಪು ಅಂಚ ಬಗ ಆತಾ ದೀವಡ ಆಯ್ನ ಬಾಯ್ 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 ಅತ್ತಂಡ ನೆಕ್ಸ್ಟ್ ಜಾತ್ರೆಗೆ ಅಕ್ಕ ಬಾಯ್ ಜಾಗ್ರತೆ ಅಕ್ಕ ಜಾತ್ರೆಗೆ ಏನ್ ನೋಡ್ತಿ ಆವ ಬಾಯ್ ಬಾಯ್ ಇರ್ನ ಹೋಸ್ಟಿಂಗ್ ಮಸ್ತ್ ಎಡ್ಡೆ ಆಪುಂಡು ಇಂಚನೆ ಇಪ್ಪುಲೆ ದೇವರಿರೇನು ಎಲ್ಲ ಮಸ್ತ್ ಎಡ್ಡೆ ಮನ್ಪಡ್ ಥ್ಯಾಂಕ್ ಯು ಸೊ ಎಲ್ಪತ್ತೊಂಬ ಜನ ಲಡ್ತೋಲೆ ಗೈಸ್ ನಿಖಿಲ್ ಎಲ್ಲದ ದಾದನ ಫಂಕ್ಷನ್ ಇತ್ತು ಮೇಟ್ ಮಸ್ತ್ ಸೀಸನ್ ಉಂಡು ಮೆಹಂದಿ ಫಂಕ್ಷನ್ ಆನಿವರ್ಸರಿ ಫಂಕ್ಷನ್ ಬರ್ಡೇ ದಾದೆತ್ತಿನ ಗಮ್ಮತ್ ಮಂತ್ ಕೊಂಚನ ಜವಾಬ್ದಾರಿಯನ್ನ ನಿಖಿಲ ಒಂಜಿ ಕಾರ್ಯಕ್ರಮ ಎನ್ನದ ಕಾರ್ಯಕ್ರಮ ಪಂದು ಎನ್ನದ ಬತ್ತಿ ಬಿನ್ನದ ಮೂನೆಡು ತೆಲಿಕೆನ ಕಲ್ಪನಂಚಿನ ಬೇರೆ ಮನ್ಪೆ ಸೊ ನಿಖಿಲ ಈವೆಂಟ್ ಡು ಕಾಂಟ್ಯಾಕ್ಟ್ ಮೀ ಡಿಸ್ಕ್ರಿಪ್ಷನ್ ನಂಬರ್ ಇಪ್ಪುಂಡು ಈವೆಂಟ್ ದಾದ ಓಲ್ ಪೇಂಚಿನ ಬಂದು ಎನ್ಕ್ವೈರಿ ಮನ್ಪಲೆ ಬುಕ್ಕಿಂಗ್ ಆನೆ ಕಿಜ್ಜಿಂಡ ನಿಖಿಲದ ಈವೆಂಟ್ ಶೋಕ್ ಮಂತ್ ಕೊರ್ಪೆ ಪನ್ನೊಂದು ಕಮ್ಮಿ ರೇಟೆಡ್ ಎಡ್ಡ ಮಂತದ ಕೊರ್ಪಿನಂಚಿನ ಜವಾಬ್ದಾರಿ ಒನ್ ಅಂಡ್ ಓನ್ಲಿ ಜೀವಿತ ವಿರುವಾಜ್ನ ವೇಲೆ ಓಕೆ ಟಾಟಾ ಗೈಸ್.